ಕಮೆಂಟ್ ಇಸ್ ಬ್ಯಾಡ್. ಇಷ್ಟು ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಶೇರ್ ಮಾಡಿ. ಮಾತಿರಿಗೆ ವೆಲ್ಕಮ್ ಬ್ಯಾಕ್. ಕ್ಯಾನಿಕಲ್ ದಿಕ್ಷಿ ಕಡ ಪಂಡಿ ದಾದ ಪಂಡ ಅಮ್ಮ ಪಂಡೇರು ಕುರ್ಲರಿಂಡು ನಮ್ಮ ಇನ್ನಿ ಚರ್ಮುರಿ ಮಲ್ಪಕಂದೆ ಅಂಚೆ ಪಂಡ ಯಾನೆ ಮಲ್ಪದೆ ಪಂಡ ಮಸ್ತ್ ಟೈಮ್ ಆದಿತ್ತು ವೀಡಿಯೋ ಮಲ್ಪಂದೆ ಅಂಚೆ ಸುರು ಕೊಂಚ ಟೊಮೆಟೊ ಎಲ್ಲ ಹಬ್ಬ ಕೊಂಚ ನೀರುಳ್ಳಿಲ್ಲ ತೊಂದೆ ಹಬ್ಬಕ್ಕೆ ಮುಂಚೆ ಪಾಡ್ದಿದೆ ಅವನ ಇಂಕ ಖಾರ ಅತಿ ಸ್ಟೇಜ್ ಅಂಚ ಆತೇನು ರಪ್ಪ ಮೂರುಂಡೆ ಮೂರ್ನಾಗ ಯೋಚನೆ ಅಂತೀನಿ ಎಂಚ ಒಂದು ಪಂಡ ಮರ್ತಲ ಓದಿತ್ತು ಮಸ್ತ್ ಟೈಮ್ ಆದಿತ್ತು ಚರ್ಮುರಿ ಮಲ್ಪಂದೆ. ಪೂರ ಮೂರ್ದು ಆದ ಬುಕ್ಕ ಒಂಜಿ ವ್ಲಾಗ್ ದಪ್ಪ ನಾನು ಎನ್ನವು ತೂಯಿನ ಕಣ್ಣುಡು ಪೂರ ನೀರು ಬತ್ತಿತ್ತಂಡು ಮಸ್ತ್ ಕಣ್ಣು ಉರಿ ಅಂತಿಂದು ಅದ ಪಂಡ ನೀರು ಭಯಂಕರ ಕಾರಲ್ಲ ಇತ್ತಂಡು ಅಂಚ ಅವು ಪೂರ ಅದಕ್ಕೆ ಕಟಿಂಗ್ ಮಂತ್ರೇನ ಪಿಂಗಾಣಿ ಪಾಡಂಡೆ ಪಿಂಗಾಣಿ ಪಾಡ್ದಕ್ಕೆ ಅವೇನು ಅವೆ ಕೊಂಚ ಕುರ್ಲರಿ ಮಿಕ್ಸ್ ಮಂತದೆ ಅವೇನು ಕೈಟೆ ಕಲತೊಂಡೆ ಪಂಡ ನಮ್ಮ ಇಲ್ಲಡೆ ತಗೊಂಡೆ ಕೈಟೆ ಕಲತೊಂಡೆ ಬುಕ್ಕ ನೆಕ್ಸ್ಟ್ ಪನ್ ಹಚ್ಚು ಯಾಕಂದ್ರೆ ಕೈ ಜಕ್ಕಿಸಿಕೊಂಡದೆ ಪಂಡ ಬಟಾಟೆ ಟೊಮೆಟೊ ಎಲ್ಲ ಬುಕ್ಕ ನೀರುಳ್ಳಿಲ್ಲ ಜಕ್ಕೊಂದು ಬರಪ್ಪ ಕೈ ಜಕ್ಕ ಬತ್ತಿದ್ದೆ ಅಂಚನೆ ನಿಮಗೆ ಸೋಕಡೆ ಮಿಕ್ಸ್ ಮಂತೆ ಈ ಪಂಡ ಇನ್ನೇ ತಾರದೆಣ್ಣೆ ಅದು ಯೂಸ್ ಮಂತದೆ ಅಂಚ ಚೂರು ಒಂದು ಪಾಮಾಯಿಲ್ ಇರ್ತದೆ ಅವೇನೇ ಏನು ಚೂರು ಯೂಸ್ ಮಂತೆ ಬಟ್ ಎಣ್ಣೆ ಹಚ್ಚಿ ಪಾಮಾಯಿಲ್ ಪಾಡ್ಬೇಡ ಅಂದು ಬಟ್ ಪಾಮಾಯಿಲ್ ಚೂರು ಪಾಡ್ದು ಗಮ್ಮತ್ತು ಪಾಡ್ತಿಜಿ ಅದೇ ಪಂಡ ಆಯಿಲ್ ಪಾಡ್ದಿನ ಶೋಕೆ ಆಗ್ಬಿದ್ದು ಅಂಚ ಇನ್ನು ಪಾಡೆ ಪಂಡ ಕಡ್ಲೆ ಇಜ್ಜಂಡ್ರಿ ಅದು ಎಣ್ಣೆ ಇಜ್ಜಂಡ್ರಿ ಅದು ಮನ್ಪುನ ಪಂಡ ಜಸ್ಟ್ ಇತ್ತನೇ ನಂಜಿ ಅಡೆಗೆ ಮುಗಿತಿನ ಅಂಚ ಹಿಂಗೆ ಏನು ಸೋಕು ಮರೆತೆ ಅದಕ್ಕೆ ತುಯ್ಯ ಕುರ್ಲ ಮೆತ್ತನಿಂಡ ನೈ ಕಟ್ಟದನ ಅಂದೆ ಪಂಡ ಗಟ್ಟಿಂಡ ನೈ ಕಟ್ಟದನ ಪಂಡ ಅವೇನು ತೂದು ನೆಕ್ಸ್ಟ್ ಅವೇನು ಅವಕ್ಕೆ ಎಣ್ಣೆ ಚೂರು ಮುಂಚೆ ತೋಡಿ ಪಾಡ್ನ ಐದು ಸೂಪರ್ ಹಾಕೊಂಡು ಬಂದ ಅಂಚ ಚೂರು ಮುಂಚೆ ತೋಡಿ ಇಲ್ಲ ಪೊಡಿ ಮಂತಿನ ಮುಂಚೆ ತೋಡಿ ಇತ್ತಾನ ಪಂಡ ಅಂಗಡಿಯದು ಈಜಂಡು ಅಂಚ ಅವೇನು ಚೂರು ಪಾಡಿ ಒಂಚೂರು ಖಾರಗೋಸ್ಕರ ಪಂಡ ಇಲ್ಲೆಲ್ಲರೂ ಖಾರ ಎಂಪರೆ ಒಂಚೂರು ಖಾರ ಕಮ್ಮಿ ಸ್ವೀಟ್ ಜಾಸ್ತಿ ತಿನ್ಪೆ ಅಂಚ ಚೂರು ಖಾರ ಪಾಡ್ದು ಕೂಡ ಐಕೊಂದು ಚೌಂಟೆ ತಂದು ಚೌಂಟ್ಲು ಮಿಕ್ಸ್ ಮಂತೆ ಖಾರ ಬುಕ್ಕ ಖಾರ ಅದು ಕೈ ಮುಟ್ಟು ನಮಗೆ ಕೈ ಸೂಪ್ ಬರ್ತದೆ ಅಂಚ ಇದು ಚೌಂಟ್ ಯೂಸ್ ಬಂತದೆ ಫುಲ್ ಕಲತ್ ಬುಕ್ಕ ಟೇಸ್ಟ್ ಮಂತು ಸೂಪರ್ ಆಯ್ತು ಮದಜಿ 10 ಒಂಜಿ 8 ಕೊರಲಿದೆ ಪಂಡ ಒಂಚೂರು ಕಡಲೆ ಇಜ್ಜಂಡು ತಾರದನ್ನು ಯೂಸ್ ಮಂತದ್ದು ಬಟ್ ಪೂರ ಇಂಗ್ರೀಡಿಯಂಟ್ ಯೂಸ್ ಮಂತಿದ್ದೆ ಅಂಚ ಇಷ್ಟ ಲೈಕ್ ಮಾಡ್ಪ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಶೇರ್ ಅಂಪ್ಲೇ ಆ್ಯಂಡ್ ಜೈ ತುಳುನಾಡು ಪನೊಂದು ಬೈ ಟಾಟಾ ಟೇಕ್ ಕೇರ್ ತಿಕ್ಕುಗ ನೆಕ್ಸ್ಟ್ ಬ್ಲಾಗ್